ನಮಸ್ಕಾರ ಬಲೆ ತುಳು ಕಲ್ಪುಗ ತುಳು ಬರ್ಪುಂಡ ಸೀರಿಯಸ್ ನಾಲ್ನೇ ಪಾಠ ನಮ್ಮ ಸೀದಪುದೊಂಜಿ ಕನ್ನಡ ಬರುತ್ತೆ .com ಕನ್ನಡ ಕಲಿಕೆ ಇರುವಂಥ ಒಳ್ಳೆಯ ಸೈಟ್ ಕನ್ನಡ ಬರುತ್ತೆ .com. ಅದರಲ್ಲಿ ನಾಲ್ಕನೇ ಪಾಠ ಏನಿದೆ ಅಂತ ನೋಡುವ. ಓಕೆ, ನಾಲ್ಕನೇ ಪಾಠೋಡು ಏನು ಪನವೊಂದು ಪೋಪೆ ತುಳು ನಿಗಲು ಗ್ರಾಪ್ಸ್ ಮಂತೊಲ್ಲೆ. ಓಕೆ, ಲಿಸನ್ ಕೇನು, ಲಿಸನ್ ಕೇನು, ಟೆಲ್ ಪನ್ ಪನ್ಲೆ, ಟೆಲ್ ಪ್ಲೂರಲ್ ಫಾರ್ಮ್ ಪನ್ಲೆ, ಇನ್ಸೈಡ್ ಉಲಾಯ್ದ ಕಡೆಟ್ ಕಡೆ ಸೈಡ್, ಇನ್ ಉಲಾಯ್ ಉಲಾಯ್ದ ಸೈಡ್ ಉಲಾಯ್ದ ಕಡೆಟ್, ಔಟ್ಸೈಡ್ ಪಿದಾಯ್ ಪಿದಾಯ್ ಕಡೆ ಪಿದಾಯ್ಡ್, ಸ್ಟಾಪ್ ಉಂತಲ, ನೌ ಇತ್ತೆ, ದೆನ್ ಬೊಕ್ಕ, ಫಾಸ್ಟ್ ಜೋರು ಸ್ಪೀಡ್ ಅನ್ಪಿರುತ್ತೆ ಜೋರು ಬಾರಿ ಬೇಗ ಫಾಸ್ಟ್, ಗಿವ್ ಕೊರು ಗಿವ್ ಕೊರು, ಅವರ್ಸ್ ನಮ್ಮ, ಅವರ್ ನಮ್ಮ, ನಮ್ಮವು ಇಂದು ನಮ್ಮವು, ಯುವರ್ಸ್ ಇಂದು ನಿನ್ನವು ನಿನ್ನವು, ಹೂ ಏರು, ವೆನ್ ವೆನ್, ಏಪ ಎದಗ ಏಪ, ವೇರ್ ಎಲ್ಲಿ, ವೇರ್ ಪಂಡ ವೇರ್, ಒಲ್ಪ ಒಲ್ಪ ಸೂದೆ ಪನ್ಪೆ, ವೇರ್ ಒಲ್ಪ, ವೆನ್ ಏಪ, ಹೂ ಏರು, ಯುವರ್ಸ್ ನಿನ್ನವು, ಅವರ್ಸ್ ನಮ್ಮವು, ಗಿವ್ ಕೊರು, ಫಾಸ್ಟ್ ಬೇಗ, ದೆನ್ ಬೊಕ್ಕ, ನೌ ಇತ್ತೆ, ಸ್ಟಾಪ್ ಉಂತಲ ನಿಲ್ಲಿಸು ಉಂತಲ, ಔಟ್ಸೈಡ್ ಪಿದಾಯ್ ಪಿದಾಯ್ಡ್, ಇನ್ಸೈಡ್ ಉಲಾಯ್ಡ್, ಟೆಲ್ ಪನ್ಲೆ ಪ್ಲೂರಲ್ ಫಾರ್ಮ್, ಟೆಲ್ ಪನ್ ಏಕವಚನ, ಲಿಸನ್ ಲಿಸನ್ ಕೇನು ಕೇನ್ಲೆ. ಓಕೆ, ಥ್ಯಾಂಕ್ ಯು, ಹ್ಯಾಪಿ ಲರ್ನಿಂಗ್.